Philippine soil, right? Look at this, guys. This is full. If I open it, you can put your hand here. ಮಲ್ತರೊಂಡು ತೂಕ ಮಿಟ್ಟಿಗೆ ಕೂಡ ಇಚ್ಚಾದ ಇಲ್ಲಾಡು ಸ್ಪ್ರಿಂಗಿಂಚಮಂಡ ನಮ್ಮ ಖಾಲಿ ಇಂಚಾತ್ ಐಕ್ ಅಕ್ಲ ಬೇರೆ ಕಾಸ್ಟ್ಯೂಮ್ ಉಂಟು ಅವು ಕಾಸ್ಟ್ಯೂಮ್ ಸೆಲೆಕ್ಟ್ ಮಾಡ್ಬೋದು ಆ ಕಾಸ್ಟ್ಯೂಮ್ ಬಾರ್ದು ಸೊ ಹಾಯ್ ಮಾತಾಡಲ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ರೀ ಬ್ಲಾಗ್ಸ್ ಕೂಡ ಇನಿ ಪಾಲಿಟ್ ಬಿದ್ದಾಡ್ದ ಬಿದ್ದಾಡ ಕೆಲವು ಎರಡು ಮೂಜಿ ಪ್ಲೇಸ್ ಬೋಯರುಂಡು ಆಯ್ತಾ ಮಿಡ್ಲಿಡ್ದು ಅದು ಮತ್ತೆ ಬರ್ಕೊಂಡು ನಮ್ಮ ಬಲ್ದ ವಿಲೇಜ್ ರೇಟ್ ಹೋಗುದಿಲ್ಲ ಸೊ ಪಾಲಿಟ್ ಟೋಟಲ್ ಅದು 1700 ವಿಲೇಜ್ ಉಂಟು ಸೊ ಒಂಜಿ ವಿಲೇಜ್ ನಂಜಿ ವಿಲೇಜ್ ಅದು ಪಂಡ ಬೇತೆ ವಿಲೇಜ್ ಪಂಡ ಹಳ್ಳಿ ಅಲ್ಪ ಬೇತೆ ಬೇತೆ ಪಂಡ ರೂಲ್ಸ್ ರೆಗ್ಯುಲೇಷನ್ಸ್ ಮತ್ತೆ ಬೇತೆ ಬೇತೆ ನೋಡು ಸೊ ಮುಲ್ಪ ಬಾಲಿಡ್ ಫೇಮಸ್ ಪಂಡ ಮುಖನ ಕ್ರಾಫ್ಟ್ ವರ್ಕ್ ಕ್ರಾಫ್ಟ್ ಪಂಡ ಕಾರ್ವಿಂಗ್ಸ್ ವುಡನ್ದ ಕೆತ್ತನೆದ ಮಟ ಸೊ ತೂಕ ಮುಲ್ತೊಂಜಿ ವಿಲೇಜ್ ದ ಟೂರ್ ಬಸ್ಸದ ತೋರಿಸ್ಬಾವೆ ಎಂಚ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಎಂಚ ಸಬ್ಸ್ಕ್ರೈಬ್ All the houses in on the left hand side as we have everyone. So this is Maor Bali, traditional Maor Balinese house. So we have a building, lots of temple you see, right? So this temple is the house temple or the family temple. So this is a compulsory we have to build every house, everyone, and every village we have to build three of the biggest temple. We dedicated for Brahma, Vishnu and Shiva. That is compulsory, every village. Okay, that's the reason also. The second name of Bali, there is Island of 1,000 Temple. Okay, so that's the reason. You can see on the left hand side. And do you know everyone, in our Balinese house compound, we have 5 different buildings with 5 different functions. Mostly of our festival in Bali, we do it. Then we do it inside of our house. Inside at home, it's inside of our home, something like that. Even wedding, cremation ceremony, and many more festival in Bali. That's we have according to our Balinese calendar. Right? So that is we do it inside of our home. Because Bali, typical of our Balinese house, we have a big space, everyone. Because we are not rich, but it's part of our tradition, everyone. Well, everyone, another 1 minute or 2 minutes, we will arrive into the place. Listen me and remember, when you get that place. So reach Bali swing ajjalera. Painama. Raki got on the letter. Yes, please come. Oi. Views only and they swing into swings and alpa bird nest and our Kali photo genic spaces. ಸ್ಪ್ರಿಂಗಿಂಚಮಂಡ ನಮ್ಮ ಖಾಲಿ ಇಂಚಾತ್ ಐಕ್ ಅಕ್ಲ ಬೇತೆ ಕಾಸ್ಟ್ಯೂಮ್ ಉಂಟು ಅವು ಕಾಸ್ಟ್ಯೂಮ್ ಸೆಲೆಕ್ಟ್ ಮಾಡ್ಬೋದು ಆ ಕಾಸ್ಟ್ಯೂಮ್ ಪಾಡ್ದು ಸ್ವಿಂಗ್ ಮಾಡ್ಬೋದು ಅಲ್ಪ ಟೂ ಒಂದು Good morning everyone, good morning, HDFC group.
ಸೊ ಬತ್ತ ಮುಲ್ಪಡ್ದು ತೀರ್ಥ പോകുന്നിಲ್ಲ ಬಾಲಿ ಸ್ವಿಂಗ್ ಸೊ ಐಟ್ ಪೋಪುನ ಬಡ್ಚ ಗೊತ್ತಜ್ಜಿ ಅಲ್ಪೊಂಜಿ ಅಕ್ಕಿಯರ್ ಫೋಟೋ ತೆತ್ತೊಂದುಲ್ಲೇರು ಫೋಟೋ ಶೂಟ್ಗೋಸ್ಕರ. ಓ ಇನ್ನು ಕಟ್ಟದಿನಿ ತಾರದ ಮರಕ್ ಸೊ ಅಂಚ ಅದೊಂಚೂರು ಧೈರ್ಯ ಗಟ್ಟಿ ಉಪ್ಪು ಹೋಗಿ ಮೂಲ ಮಾತ ರೆಡಿ ಆಗ್ತದೆ ಸ್ವಿಂಗ್ ಎಂಕುಲ್ಲ ಪೋಯಿ ಫೋಟೋ ಶೂಟ್ ಆವೊಂದುಂಡು. ಸೊ ಇತ್ತೆ ತೂವಲಿ ಮಾತಾಡ ಸೊಂಟಗ್ಲ ಬಲ್ಲ ಕಟ್ಟೊಂದುಲ್ಲೇರು ಇನ್ನೆಲ್ರೆ ಇದು ನಮ್ಮ ಮಾತ ಬಲ್ಲ ಕಟ್ಟೊಂದುಲ್ಲೇರು ಸೊಂಟಗ್ ತೂವಲಿ ಒಂಜಿ ಅಕ್ಕಿಯರು ಕುಲ್ದೇರು ಆ ತೆತ್ತು ನೆಟ್ ಉಂಡು ಅಂಚಾದ ತೊಂದರೆ ಇಜ್ಜಿ ಬೂರ್ಣ ತೆಜ್ಜೊಂ ಬರೋಲಿ ಮಾತ ಫೋಟೋ ಶೂಟ್ಸ್ ಅವನೊಂದು ವ್ಯೂಸ್ ಮಾತ್ರ ಸೂಪರ್ ಉಂಟು. ತೋಲಿ ಸ್ವಿಂಗ್ ತೂಲಿ ಬೋಟದ ಕೊಡಿ ಟುಕುಲೊಂದ ಪೋಯಿ ಮುಲ್ಪರ್ದು ತಿರ್ತದ ಓಲಿ ಎತ್ ಡೌನ್ ಉಂಡು ಲಕ್ಕದ ದುಂಬು ಪೋಯಿ ಸ್ವಿಂಗ್ ಪೋಯಿ ಬಟ್ ಮುಲು ಫುಲ್ ಜನನೇ ಉಳ್ಳೇರು ಫುಲ್ ಕ್ರೌಡ್ ಉಂಡು ಪೋಯಿ ಪೋಯಿ ಓಲಿ ಮಾತ ಕೊಡಿಟ್ಲ ಸ್ವಿಂಗ್ ಉಂಡು ಅಲ್ಪ ತೋಜ್ಪವೆ ಅದೇ ಅಲ್ಪ ನೀರಲ್ಲಿ ತೋಜುನಂತ ಸೊ ಸ್ವಿಂಗ್ ಆಂಡ್ ಎಡ್ಡೆ ಇದ್ದಾರೆ ತೋಗ ನಮ್ಮ ಅಣ್ಣರು ಲಾಸ್ಟ್ ಟೈಮ್ ಇಟ್ಟು ಮೇರ್ಲ ಇತ್ತೇರು ಹಾಂಗ್ಕಾಂಗ್ ಕೋಲಿ ಎಂದು ಬಂಡ ಬಲ್ದ ಐಕಾನಿಕ್ ವ್ಯೂ ಮಾತಾಡಿ ಇಟ್ಲ ಇಂಚನೆ ಉಂಡು. ಸೊ ಮುಲ್ಪ ತಿರ್ತದ ಫುಲ್ ಡೌನ್ ಉಂಡು ಅಂಚನೆ ವಿಡಿಯೋ ಬನಾರ ಓಕೆ. ಸೊ ನಾನು ಮುಲ್ಪರ್ದು ಪಿದಾಡ್ಗ ಪೋಯ್ ತೋಲಿ ಅಜ್ಜಿ ರಾಮುಟನ್ ಮತ್ತೆ ಮಾರೋ ಥ್ಯಾಂಕ್ ಯು ದಾದ ಬಂಡ ಎಂಕ್ಲ ಅಲ್ಪ ಮಾತುಕೊಡಿ ಸಾಫ್ಟ್ ಡ್ರಿಂಕ್ಸ್ ಸಿಕ್ಕೊಂಡು ಮೂಲು ಕೂಡ್ಲೆ ಉಪ್ಪುನೆ ಬಿಯರ್ ಇಂದಕ್ಕೆ ದಾದ ಬಂಡ ಮುಲ್ತ 30,000 ರೂಪಾಯಿ 30,000 ರೂಪಾಯಿ ಪಂಡ ಇವನ್ 1 lakh ರೂಪಾಯಿಗೆ 600 ಇಂಡಿಯಾದ ಒಂದು ಬೊಂಡದ ಹೊಡಿ. ಅರ್ಜೆಂಟ್ ನಾಗ ಬೇಜಾರ್ಲ ಹಾಕೊಂಡು ಬಟ್ ನಂಗೆ ಯೂಸ್ಲ ಇಜ್ಜಿ ಓಲ ಕೊನೋದು ಗೈಡ್ ಉಲ್ಲೇರು ಮೊಲ್ತ ಊರ್ದಾರು ಹೆಂಗ್ ಕಾರ್ನ ಲೆಕ್ಕ ಇಂದು ದಾದ ಬಂಡ ಕೆಬಿ ಪ್ರಿಂಟ್ ಮಾಡ್ತಾರೆ ಉಂಟು ಬಂಡೆ ಮಸ್ತ್ ಲಾಂಗ್ ಪ್ರೋಸೆಸ್ ಉಂಟು ಬಟ್ ಪೇನ್ಫುಲ್ ರೈಟ್ ರಿಲಿ ಪೇನ್ಫುಲ್
It's fine, right? Look at this, guys. This is full. If I open it, you can put your hand here. ಸೊ ಇಂಕ್ಲ ಮಲ್ಪೆರುಂಡು ತೂಕ ಪರ್ಮಿಟ್ಟಿಗೆ ಕೂಡ ಇಜ್ಜಾಂದು ಇಲ್ಲಾಡು ತಗೋಲಿ ಸೈಕಲ್ ಉಂಡು ಬೈಕ್ ಉಂಡು ಕೊಪ್ಪುಜೇರು ಕಮ್ಮಿ ಮಲ್ಪೆರೆ ತೂಕ ಸೊ ಬೆಗರ್ದು ಚಂಡಿ ಮುದ್ದಾಂಡ್ ಮುಲ್ತೊಂಜಿ ವಿಲೇಜ್ ಟೂರ್ ಬಕ್ಕೊಂಜಿ ಸ್ವಿಂಗ್ ತುಯರ್ನೆನ್ವೆ ಸೊ ಇಂತ ಈ ವಿಡಿಯೋ ನೀಟಾಗಿ ಏನ್ ಮಲ್ತೊಂದುಲ್ಲೇರ್ ಮತ್ತೆ ಹೊಸ ಒಂದು ಚಾನಲ್ ಸಬ್ಸ್ಕ್ರೈಬ್ ಆವಲಿ ಸೊ ನೆಕ್ಸ್ಟ್ ವಿಡಿಯೋ ಗಾಡಿ ಮುಟ್ಟ ಟೇಕ್ ಕೇರ್ ಬೈ ಸಿಯಾ.